ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಶೆಟ್ಟೀಸ್ ಫುಡ್ ಹೆಲ್ತ್ ಬ್ಯೂಟಿ ಯೂಟ್ಯೂಬ್ ಚಾನಲ್. ಮಾದರಗಳನ್ನ ಚಾನಲ್ಗೆ ವೆಲ್ಕಮ್. ಮತ್ತೊಂದು ಇನ್ನಿತ ರೆಸಿಪಿ ಕಡಲೆ ಮನೋಲಿ ಗಸಿ ಒಂದಿನ ಮಲ್ಪರ ಬೋಡಾಪ್ನ ಇಂಗ್ರೀಡಿಯೆಂಟ್ಸ್ ಉದ್ದ ಬೊಕ್ಕ ಕುದ್ಯ ಮುಂಚಿ ಹುಳಿ, ನೀರುಳ್ಳಿ, ಬೆಳ್ಳುಳ್ಳಿ, ಅಂಚನೆ ಕೊತ್ತಂಬರಿ, ಜೀರಿಗೆ, ಮೆತ್ತೆ, ದಾಸಿಮಿ. ಸೊ ದಾಸಿಮಿ ಆಪ್ಷನಲ್ ಬೋಡಂಡ ಪಾಡನೊಲಿ ದಾಪಂಡ ಕಾಬುಲ್ ಚೆನ್ನ ಒಂಚೂರು ವಾಯು ಉಪ್ಪುನ ಕಾರಣ ಯಾನ್ನಿಟ್ಟು ಆ್ಯಡ್ ಮಂತೊಂದುಲ್ಲ. ಅಂಚನೆ ತಾರಾಯಿ ಬೊಕ್ಕ ಮಂಜುಲು ಒಂದಿನ ಮಾತ ಯಾನ್ ನೀಟಾದ ಫ್ರೈ ಮಂತದ್ದು ಗ್ರೈಂಡ್ ಮಂತದ್ದು ಒಂಜಿ ಸೈಡಿಗೆ ದಿವೊಂದೆ ನಡೆ ಯಾನ್ ಒಂಜಿ ಕುಕ್ಕರ್ಗೆ ಕಾಬುಲ್ ಚೆನ್ನ ಪಂಡ ಬೊಲ್ದುಗಡ್ಡೆನಿ ಅನ್ನಟ್ಟೆ ಕುಕ್ಕರ್ಗೆ ಪಾರ್ದು ಐಕ್ ಬೋಡಾಯಿನದು ಉಪ್ಪು ಪಾರ್ದು ನೀಟಾದ ಬೇಯ್ಪಾದ ಒಂದು ಸೈಡ್ಗೆ ದಿವೊಂದೆ ನಡೆ ಯಾನ್ ಒಂಜಿ ತೋಪುಗು ತುಪ್ಪ ಬೊಕ್ಕ ಕೊಕೊನಟ್ ಆಯಿಲ್ ರಡ್ಡೆಲ್ಲ ಮಿಕ್ಸ್ ಮಂತೊಂದುಲ್ಲ. ಸೊ ಇತ್ತೆ ಅವು ತುಪ್ಪ ಬೊಕ್ಕ ಆಯಿಲ್ ಮೆಲ್ಟ್ ಆಗಿ ಕೂಡಲೇ ಅನ್ನಟ್ಟೆ ಸಾಸಿವೆ ಸಿಡಿ ಬೊಕ್ಕ ಐಕ್ ಬೆಳ್ಳುಳ್ಳಿ, ಕರಿ ಲೀವ್ಸ್, ಟೊಮ್ಯಾಟೊ ಬೊಕ್ಕ ಆನಿಯನ್ ಪಾರ್ದು ಲೈಕ್ ಅದು ಫ್ರೈ ಮಂತೊಂದುಲ್ಲ. ಸೊ ಇದು ಲೈಕ್ ಅದು ಫ್ರೈ ಆಗಿ ಕೂಡಲೇ ಯಾನ್ನೆಟ್ಟೆ ಕಟ್ ಮಂದಿ ಒಂದು ನೀಟಾದ ವಾಶ್ ಮಂತದ್ದು ಕಟ್ ಮಂದಿ ಒಂದಿನ ಮನೋಲಿನ ಪಾರ್ದು ಲೈಕ್ ಅದು ಫ್ರೈ ಮಂತೊಂದುಲ್ಲ. ಒಂದು ಉಪ್ಪು ಪಾರ್ದು ಈ ಮನೋಲಿಲ ಲೈಕ್ ಅದು ಬೇಯ್ಯಡು ಇದು ನಮ್ಮ ಬೇಯ್ಪಾದೀತಿನ ಕಡಲೆ ಬೊಕ್ಕ ಮನೋಲಿನ ಒಟ್ಟಿಗೆ ಒಂಜೆ ಬೌಲಿಗೆ ನಾನು ಟ್ರಾನ್ಸ್ಫರ್ ಮಂತೊಂದುಲ್ಲ. ಏರ್ ಮತ್ತೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂದು ಫ್ರೆಂಡ್ಸ್, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಬರೀ ಟೇಪ್ನ ನೋಟಿಫಿಕೇಶನ್ ಬೆಲ್ ಐಕನ್ನ ಪ್ರೆಸ್ ಮನ್ಪುಲೆ ಹಿಡ್ದು ಯಾರು ಮನ್ಪುನ ಹೊಸ ವೀಡಿಯೋಸ್ ನಿಕ್ಲೆ ಅಪ್ ಟು ಡೇಟ್ ತಿಕ್ಕೊಂಡು ನಿಕ್ಕಲು ಮಾತ್ರ ತೋದು ಮನೆ ಪಂದೆ ಕುಲ್ಲೊಡ್ಚಿ ಈ ವಿಡಿಯೋ ಆಯ್ನಾತ್ ನಿಕ್ಲ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ತೊಟ್ಟಿಗೆ ಶೇರ್ ಮನ್ಪುಲೆ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ. ಸೊ ಗ್ರೈಂಡ್ ಮಂದಿ ಒಂದಿನ ಮಸಾಲನ್ನು ಎನ್ನಟ್ಟೆ ಆ್ಯಡ್ ಮಂತೊಂದುಲ್ಲ. ಸೊ ಇತ್ತೆ ಕಡಲೆ ಮನೋಲಿ ಲೈಕ್ ಅದು ಬೇಯ್ದಂಡು ಈ ಬೇಯ್ ಬೊಕ್ಕ ನಮ್ಮ ನೆಕ್ ಒಂಜಿ ಎಡ್ಡೆ ಮಸಾಲ ರೆಡಿ ಮಂತೀತಿನೇನು ಆ್ಯಡ್ ಮಂತೊಂದುಲ್ಲ. ಈ ಮಸಾಲ ಎಡ್ಡೆ ರೀತಿಡು ಬಾಯ್ಲ್ ಆಗಿ ಬೊಕ್ಕ ನಮ್ಮ ಕಡಲೆ ಮನೋಲಿ ಗಸಿ ರೆಡಿ ಆದುಂಡು. ಎಂಕಂತೂ ಕಡಲೆ ಮನೋಲಿ ಮಸ್ತ್ ಇಷ್ಟ ಫ್ರೆಂಡ್ಸ್. ಏರಿಂಗ್ ಮತ್ತು ಇಷ್ಟ ಪಂದ ಕಮೆಂಟ್ ಸೆಕ್ಷನ್ ಪಂದವೆ. ಆ್ಯಂಡ್ ವೆಜ್ ರೆಸಿಪಿಡು ಕಡಲೆ ಮನೋಲಿ ಗಸಿ ಭಾರಿ ಶೋಕ್ ಅದು ಒಂಜಿ ರೆಸಿಪಿ ಎಂದೆ ಪನೊಲಿ. ಸೊ ಇತ್ತೆ ಲೈಕ್ ಅದು ಬಾಯ್ಲ್ ಆತಂಡು ಕಡಲೆ ಮನೋಲಿ ರೆಡಿ ಆತಂಡು. ಆ್ಯಂಡ್ ನಿಖಿಲ್ ಪೂರ ವಾಚ್ ಮಾಡ್ತೀನಿ. ಥ್ಯಾಂಕ್ ಯು ಗಾಯ್ಸ್. ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಗ.